ಅವು ಏರ್ದೆ ಮತ್ತೆ ಬರ್ಪುನಿ ಅಲ್ಪ ಹಾ ಅಲ್ಲ ಪೊಣ್ಣುಲು ಮತ್ತೆ ಉಲ್ಲಾರಟ್ ಪಿರೋದು ಎಂಚಿನ ಅಲ್ಲ ಅಲ್ಲ ಫೋಟೋ ಎಪ್ಪುನಿ ಫೋಟೋ ಎಪ್ಪುನಿ ತುಯ್ಯರತ್ತದೆ ನಮ್ಮ ಜಾಗ ಜಪ್ತಿ ಆಪುನ ಸಾವು ಪಂಡ್ರಾಪುಜಿದೆ ಅವ್ರಿಗೆ ಕೋಟು ಪಾಡ್ದಿನಿ ಕುಂಟುಮಾರ್ ನಕಲು ಉಲ್ಲೇರ ಅಂದದೆ ಅಲ್ಲ ಕುಂಟುಮಾರ್ನ ನಾನು ತೂಲದೆ ಅಲ್ಲದೆ ಅಲ್ಲದೆ ಕಮಲ ಹಾಂ ಒಲೆ ಪೋಲೆ ಪೋಲೆ ಅಲ್ಪ ನಾಯಿ ಉಂಡು. ಅಮ್ಮ ಲೀಲಕ್ಕ ಬಂಡೆಯರು ಲೀಲಾ ಲೀಲಾ ನಮಸ್ಕಾರ. ನಮಸ್ಕಾರ ಅಣ್ಣ, ನಮಸ್ಕಾರ. ಲೀಲಕ್ಕತೆ ಅಂದ ಅಂದು ಅಂದು ನನಗೆ ಮಿತ್ತು ಮಿತ್ತು ಬೋಲೆ. ಅಂಚತ್ತು ನಮ್ಮ ದನಿ ವೆಂಕಟೇಶ್ ಮಯ್ಯರು ಅಂದು ಪಂಡೇರು ಈರಿಡ ಪೋದು ತಿಕ್ಕರೆ ನಮ್ಮ ಡೆಲ್ಲಿ ಹಿಡ್ದು ಬತ್ತೀನಿ. ಕೊಲ್ತ ಗಲ್ಲಿರ್ದು. ಗಲ್ಲಿ ಹಿಡ್ದತ್ತು ಡೆಲ್ಲಿ ಹಿಡ್ದು ಪಂಡ ಈ ಜೋಕುಲು ಅವಳು ಯೂನಿವರ್ಸಿಟಿ ಕೃಷಿ ಕೃಷಿತ ಬಗ್ಗೆ ಸಂಶೋಧನೆ ಮಾಡ್ದೊಂದು ಉಲ್ಲೇರು. ಹೆಡ್ಡ ಮಲ್ಲ ಅಣ್ಣರು ಉಳ್ಳೀರು ಅಲ್ಪ ಅಲ್ಪ. ಅತ್ತ ತಾರೆ ನಮ್ಮ ವೆಂಕಟೇಶ್ ಮಯ್ಯರ್ ಪಂಡೇರು ಲೀಲಕ್ಕಡ ಬತ್ತದ ಪಾತೆರ್ಲೆ ಒಣದ. ಅವ ಎಣ್ಣ ತಿಗಲಿ ವಾಡ್ದು ಉಡ್ತೀನಿ. ಅಂಚತ್ ಒಂದು ನಟ್ಟಿದ ಬಗ್ಗೆ ಒಂತೆ ಬೊಕ್ಕ ಕೃಷಿತ ಬಗ್ಗೆ ಭತ್ತದ ಬಗ್ಗೆ ಒಂಚೂರು ಸಂಶೋಧನೆ ಮಲ್ತೊಂದು ಉಲ್ಲೇರು. ಕೇಳಲ್ಲ ಹಿಂಗೆ ಒಂಜಿ ಅರ್ಧ ಗೊತ್ತಿತ್ತು. ಗಂಟೆದ ಟೈಮ್ ತಿಕ್ಕುವ ಅನ್ಪೊಲೆ ಅಣ್ಣ. ಅಂದೆ. ಆಯ್ನಾತ್ ಬೇಗ. ಒಂದು ಪಾತೆರ್ನ. ಎಂಚಲ ಅವನ್ನ ಒಂದು ಬಾತಿರ್ಲ ನಮ್ಮ ಬೇಲೆಲ್ಲ ಅವಡತಿ. ಬೇಲಿಡವನ. ದಲ ಕೇಂದ್ರ ಇತ್ರ ಕೇಳಿ ಅತ್ತದೆ ಕಮಲ ಕೇನ್ನು ಕೇನಾಡ್. ಎಂಚ ಬರ್ಸಬ್ರ ಈ ಸರ್ತಿ ಎಂಚ ಜೋರುಂಡ? ಬರ್ಸ ಜೋರುಂಡಣ್ಣ, ಬರ್ಸ ವರ ಬರ್ಪುಂಡು ವರ ದೊಂಬು ಆಯ್ಡು. ಬರ್ಸ ಬತ್ತಿನ ನೀರ್ನ ಮಿತ್ತು ಹೋಯ್ತುಂಡು ಓಡೆಗ್ ಬರ್ಸ ಪ್ರಯೋಜನ ಜಿತ್ತದ. ಮುಗಿಯೊಂದು ಬತ್ತನ ಅತಿ. ಆಂಡ್ ನೇಜಿದ ಮತ್ತೆ ಬೇಲೆ ಅವನ್ ಬತ್ತನು. ಆ ಒಂದು ಬತ್ತನ. ಅಂದನ್. ಹಾ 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 ಒಂದು ಲೀಲಕ್ಕ ಒಂದು ಹಾ. ಇದು ಏತ್ ತಿರ್ತ ತಿರ್ತಿಯಪ್ಪ ಚೆನ್ನ ಕಂಡೋ ಜೋಡು ಬಾರ್ದೆ ಜಪರ ಅಂದು. ಅತ್ತು. ಕಂಡೋ ಗ್ಯಾಪಲ ಜೋಡು ಬಾರ್ ಜಪರ ಅಂದಣ್ಣ. ಆ ಜೋಡು ಪಾಡ್ಜಿಡ ಅವು ನೀರು ಚಂಡೆ ಒಂದು ಆಪುಂಡು. ಅಂಚತ್ ಅಂಚತ್ ಏನ್ ಬಡ್ತಾರೆ ಮಿತ್ತು ಬರ್ಪಣ್ಣ ದಾಯ ಬಂಡ ಕಂಡೋ ಗ್ಯಾಪಲ ನೆನಪುದಿಲ್ಲ ನಿಖಲು ಕಲ್ತು ತರ ಆದುಪ್ಪು ಅಣ್ಣ ಕಂಡೋ ಗ್ಯಾಪಲ ನಮ್ಮ ಮುಟ್ಟುವಾರ್ದು ಜಪರ ಅಂದು ಯಾಕೆಂದು ವೆಂಡೆ ಯಾಪಲ ಮಲ್ಲ ಕಂಡ ಅಂದುಂಡು ದೈವಲ್ನ ಭೇಟಿ ಆಪುನ ಕಂಡ ವಲಸರ್ದ ಕಂಡ ಕಂಬಳದ ಕಂಡ ನೆಕ್ಕು ಮಾತ ಎಂತೂ ಜಪ್ಪರ ಅಂದಮ್ಮ ಅವೇ ಇಂದು ನಮಕ್ ನುಪ್ಪು ಕೊರ್ಪುನ ಕಂಡತ್ತ ನೆಕ್ ಜಪ್ಪರ ಅಂದು ಅವಲ ತೆರಿಯೋ ನೋಡು ಖಾಲಿ ಕಸಿ ಕಸಿ ನಾನು. ಅದು ಕೆಲವರು ಕಂಡು ಹೋಗಿ ಚಪ್ಪಲ್ ಮಾಡೋದು ಪೋಪೇರು. ಇತ್ತೀಚಿ ಎಂಕ್ಲೆಲ್ಲ ಕಣ್ಣು ಎದುರು ದೊಡ್ಡ ಅಲ್ಲ ಮುಟ್ಟುದ ಪಾಡೆ ಅಪ್ಪ ಕಣೆ ಎಂಕ್ಲೆ ಬಾ ಬಾ ಅಂದಪ್ಪ ಮತ್ತ ಎಂಕ್ಲೆಗ ಮತ್ತೆ ಕಾರ್ ಇಂದ ಖಾಲಿ ಇಂದ ಬಕ್ಕ ಮಿತೋರಡ. ಮಲ್ಲಿಜಿ ಅಂದ್ ಅಲ್ಪ ಉಂತೊಂದು ಪಾತೆರಡತೆ ಕುಲ್ಲುದು ಪಾತೆರ್ಗಾನ. ಹಾಂ ಇಂದದೆ ಯಾನ್ ಕಮಲ ಒಂಚೂರು ಪಾತಿರುವೆ ಹೌದೇ ಇಂದದೆ ಸಕಿಲ ಪಾತಿರುವೆ ಅಂದ. ಛೇ ಅವು ಪೂರ ಎಂಚಿನೇ ಲೀಲಕ್ಕ ಕೆಸರು ಕೈಟು ಪೂರ. ಓ. ಕೈ ತಿಕ್ಕದ ಬಲ್ಲೆ ಫುಲ್ ಕುಲ್ಲುಗಲ್ಪ. ಎಂಜಿನ ಬನ್ನಿ. ಕೆಸರು ಕೈಟು ಪೂರ ಕೆಸರು. ಉಡಾರ ಬಲ್ಲೆಮ್ಮ ಇದು ದುಂಬುದಕ್ಕಲ ಒಂಜಿ ಪಾತೆರ ಕೇಂದರೆ ಕೈ ಕೆಸರಾದರೆ ಬಾಯಿ ಮೊಸರು ಕೈ ಯಾಪಲ ಕೆಸರಾಂಡನೆ ನೆಟ್ಟು ನುಪ್ಪು ತಿನ್ನೋಲಿ ಯಾಪಲ ಅಂಚ ಬನ್ನಿರ ಅಂದು ಅವ. ಅವ. ಎಂಚಿನ ನೀರು ಅಂಚು ಒಲ್ಲೆ ಏನ್ ಬರ್ಪೆ ಏನ್ ಬರ್ಪೆ ನಿದೆ ಕಮಲ ನೀನು ಬತ್ತೋ ನಾನು ಎರಡು ಪಾತಿರ್ದಾಳು ಹಾಂಡ ಬೇಗ ಬೇಗ ಮುಳುಗಿ ಪುಲ್ಲಿದೆ. ಇಲ್ಲಲ್ದು ಬಂಡ ಇಲ್ಲಲ್ಲ ಅಪ್ಪ ಅಮ್ಮ ಅವೇ ಬೇಲೆ ಮಲ್ಪೇರಿಂದಾಂಡ ಮಗ ನಂಗೆ ಲವ್ ಐತೆ. ಅಂದ ಅಂದ. ಬಲೆ ಅಣ್ಣ ಬಲೆ ಓ ಮುಲ್ಪ ಕುಲ್ಲುದು ಬಾತಿರೋಲಿ. ಪಾತೆರ್ಗ. ಮುಲ್ಪ ಜಾಗ ಉಂಡು. ಒಂದು ಜಾಗ ಇನ್ನು ದೊಂಕು. ಮುಟ್ಟು ಪಾಡೋಲಿಯಾ ಶೂಸ್ ಪಾಡೋಲಿ. ಮೂಳು ಆಡೋಲಿ ಮೂಳು ಆಡೋಲಿ ಮೂಳು ಆಡೋಲಿ ಉಲಾಯ್ ಓಣ ಬಾಡ್ರಜ್ಜಿ. ಬಾರಿ ಒಂಜಿ ಪೊರ್ಲುದ ಇಲ್ಲಮ್ಮ. ಅಣ್ಣನ ಬಲೆ ಅಣ್ಣ. ದೇವಸ್ಥಾನ ಮಠ ತೂತಿನ ಅನುಭವ ಆಪುಂಡು. ಏತ್ ವರ್ಷ ಅಣ್ಣಕ್ಕೆ? ಇಲ್ಲಡೆ 200 ವರ್ಷ ಅಣ್ಣನ. 200 ವರ್ಷ? ಬೊಕ್ಕ. 200 ಇಯರ್ಸ್. ಹಾ. Very old heritage. ಇತ್ತೆಲ್ಲ ಆಯ್ತು ಅಡಿಟ್ಟು ಗಟ್ಟಿಡುಗೊಳ್ಳೋಲಿ ದಾಲಾಬುಜಿ ಬಲೆ ಬಲೆ ಅಣ್ಣ ಬಲೆ ಬಲೆ ಬಲೆ. ಕಮ್ ಕಮ್. ಮೂಲು ಅಣ್ಣ ಮೂಲು ಎಂಗ್ಲೇ ಇಲ್ಲ ಅಲ್ಲಿ ಮಿತ್ತುಗಳು ಅಭ್ಯಾಸ ಅಜ್ಜಿ. ಶೂ ಉಪ್ಪಡತೆ. ಏ, ಅವು ಪಾಡು ಮೂಲು ಪಾಡಲಿ ಮೂಲು ಪಾಡಲಿ ಅಣ್ಣ ಯವ್ವ ನಿದೆ ಪೋಣಕೊಂತ ಪಜಿರು ಬಾತೊಲ್ಲೆ ಅಂಜು ನಿದೆ ಕಮಲ ಪಜಿರು ಅಂತ ಬಾತೊನ್ನ ಆ ಪೆತ್ತೊಲು ಬೊಕ ಹಾ ಹಾ ಬಣ್ಣೊಂದೆಪ್ಪ ಇರಗ ಇಂಚ ತಿರ್ತುಕುಲದ ಬಾರಿ ಬಂಗಾಪುನ ಅಂದತೆ ಅಣ್ಣ. ಅಂತೆ ಬಂಗಾಪುಂಡು ಮಲ್ಲೆ. ದಾಲಾಪು ಜನ ತಿರ್ತುಕುಲದ ಅಭ್ಯಾಸ ಓಡು ಎಂಕ್ಲಿತ್ತ ಅಟ್ಟೆ ಒಯ್ದು ಕುಲ್ಲುದು ಉಂಪು ಜನ ದಾಲಾಪು ಜದ್ದ ಬಂಜಿ ಬತ್ತು. ಓಕೆ. ಎಲ್ಲ. ಒಂದು ಲೀಲಕ್ಕ ಐತೆ ಈರು ಕಾಂಡೆಡ್ದ ಬಯ್ಯ ಮುಟ್ಟ ಕಂಡೋಡೆ ಉಪ್ಪುವರು. ಅಂದು. ಅಂದ್ ನಿಕ್ಲೇಕ್ ಅವು ಶೀತ ಜ್ವರ ಕೆಮ್ಮುದೆಲ್ಲ ಬರ್ಪೂಜಿ ಐಟೆ ನೀರಿಡೆ ಇತ್ತಿದ್ದು ಈ ಬರ್ಸೋಗ್ಬೂರ. ಆ ಎಂಕ್ಲೆ ಕಂಡೋಡಿತ್ತಿನಕ್ಲೆ ಶೀತ ಆಪುಂಡು ಜ್ವರ ಆಪುಂಡು ನೀರು ಪನ್ಪುನ ನಿಕ್ಲು ಮಿತ್ತೆ ಉಳ್ಳಾರತ್ತೆ ನಿಕ್ಲೆ ಜ್ವರ ಬರ್ಪುನ ಇಜ್ಜೋಡು ಅದೇ ನರಮಾನೆ ಅದು ಪುಟ್ಟುದೇನಾಗ ಜ್ವರ ಶೀತ ಸಾವು ಸುಡುಗಾಡು ಉಂಡೆ. ಐನೂತ ಕೇಂದ್ರ ಅಲ್ಲಿ. ಈ ಕೃಷಿಕರು ಪೂರ ಬಾರಿ ಹೋರಾಟ ಮಲ್ತೊಂದುಲ್ಲೆರ್, ಅವು ಪೂರ ಪ್ರತಿಭಟನೆ ಪೂರ ಮಲ್ತೊಂದುಲ್ಲಾರು. ಮುಲ್ಪದಾಲ ಇಜ್ಜ ಅಂಚಿನ ಪೂರ? ಮುಲ್ಪ ಬಂದ ಕೃಷಿ ಆತ್ ಇಜ್ಜತೆನ್ನ. ನಮ್ಮ ಅಲ್ಪದ ಲೆಕ್ಕ ಕೃಷಿ ಮುಳ್ಳುಂಡ? ಇಜ್ಜತೆ. ಮುಲ್ಪ ಕೃಷಿ ಮಲ್ಪೆರೆ ಓಲು ಮೂಲು ಮಾತ ಕಲ್ತಿ ಪಟ್ಟಿಗೆ ಮಲ್ಲ ಬೇಲೆಗೆ ನಾಡ್ನೊತ್ತ. ಎಂಗ್ಲ ಲೆಕ್ಕ ಕೆಸರ್ಗೆ ಜಪ್ಪುನ ಏರುಳ್ಳಿ ಇತ್ತದಕ್ಲೆ ಏರ್ಲ ಕೃಷಿ ಮನ್ಪೆರೆ ಕೇಂಚೇರು. ಇತ್ತ ಮುರಾಣಿ ಒಂದು ಸೀಕ್ ಬತ್ತನತೆ ಐದು ಪಕ್ಕ ಕೆಲವರು ಪೂರ ಕೃಷಿಗೆ ಪಿರ ಬೈದೇರು. ದುಂಬು ಮತ ಅವು ದಾಲಜ್ಜಿ 10ನೇ ಕ್ಲಾಸ್ ಕಲ್ತಿ ಪೆಟ್ಟಿಗೆ ಆಗ ಮಲ್ಲ ಬೇಲೆ ತಿಕ್ಕೋಡು. ಆಯ ಪ್ಯಾಂಟ್ ಅಂಗಿರು ಕುರಿ ಆರೆ ಅಲ್ಲಿ ಕುರೆತ್ತ ಸಂಗತಿ ಅಜ್ಜಿ ಪೌಡರ್ ಮಾಡೋದು, ఆయన ಮೈಕ್ ಸೆಂಟ್ ಮಾಡೋ ನೋಡು, ಆಫೀಸರ್ ಗುಲ್ಲುನ ಬೇಲೆ ಅವಡು. ಇತ್ತೆ ಚತ್ತು ಇತ್ತೆ ಜನಕ್ಕುಲೆಗ್ ಕೃಷಿತ ಬಗ್ಗೆ ಅಂತ ತರಿಕ್ ಹೋತನು. ಇರೆಗ್ ಪೂರ ಕುರ್ರೆ ಪಟ್ಟ ಆಪುಂಡು. ಎಂಕ್ಲೆಗ್ ಆಪು ನನ್ನ ಎಂಕ್ಲೆ ಕುರೆ ಕಟ್ಟನೇಟೆ ಇಂಚೊಲ್ಲ. ಇತ್ತೆ ನನ್ನ ನಾಲ್ ಜೋಕುಲಿದ್ದೀರ. ಅಕುಲ್ಲ ಉಂದೇನಾ? ಆಕಲ್ಲ ಒಂದು ಬೇಲೆ ಅಂತ ಒಂದಿಲ್ಲೇರು, ಒಂದು ಬೇಲೆ ಮಲ್ತದ ಇಟೇಟ್ ಫೈನಾನ್ಸ್ ಬಂದೀರು. ಫೈನಾನ್ಸ್ ಮಲ್ದಿನ ಗೊತ್ತುಂಡ? ದನಿಕುಲೆ ಗೊತ್ತುಂಡ? ದನಿಗೆ ದನಿ ಗೊತ್ತಿಜ್ಜಂದೆ, ದನ್ನ ಕಾಸಿനെ ಕೊಡುತ್ತೀನತ ಅಂಚತ್ತು ಅಂಚತ್ತು ದನ್ನ ಕಾಸು ಅರಡ ಸಾಲ ಆಯ್ತು ಒಂದು ಕೊಡ್ತೀನಿ.